ಕುಡ್ಲ ಕಾರ್ಯಕ್ರಮದ ಎರಡನೇ ಎಪಿಸೋಡ್ಗೂ ಸ್ವಾಗತ. ನಮ್ಮೊಟ್ಟಿಗೂ ಅಮಿತ್ ರಾವ್ ನಟ ಕಮ್ ನಿರ್ದೇಶಕ ಅಮಿತ್ ರಾವ್ ಮೇರ್ ನಮ್ಮೊಟ್ಟಿಗುಲ್ಲೇರು ದೇಯಿ ಬೈದಿದಿ ಸಿನಿಮಾದ ಬಗ್ಗೆ ಯಾನ್ಪರಂತೆ ದೇಯಿ ಬೈದಿದಿ ಸಿನಿಮಾ ತುಳು ಚಿತ್ರರಂಗದ ಒಂಜಿ ಪೆರ್ಮೆ ಈ ಒಂಜಿ ಸಿನಿಮಾಡು ಸಾಯನ ಬೈದ ಪನ್ಪುನ ಒಂಜಿ ಪಾತ್ರನ ಮಲ್ದಿತ್ತೆರು ಅಮಿತ್ ಅಮಿತ್ ದೇಯಿ ಬೈದಿದ್ದಿ ಸಿನಿಮಾಡಿಗೆ ಸಹ ನಿರ್ದೇಶನ ಮಲ್ದರ್ ಪನ್ಪಿ ಒಂಜಿ ಪಾತ್ರನಕ್ಕೆ ಅಂದ ಈ ಸಿನಿಮಾದ ಬಗ್ಗೆ ದಾದ ಪನ್ಪರ್ ಫಸ್ಟ್ ಅದು ನಮ್ಮ ಸೂರ್ಯಣ್ಣ ಲೆಪ್ಪನ ಸೂರ್ಯೋದಯ ಪೆರಂಪಳ್ಳಿ ನಮ್ಮ ಡೈರೆಕ್ಟರ್ ಆರಾಗ ಮಸ್ತ್ ಥ್ಯಾಂಕ್ಸ್ ಮಾಡೋಡ್ಯಾನ ದೇಪಂಡ ಎಂಕೋರ್ನ ರೋಲ್ ಐ ಡೋಂಟ್ ನೋ ಎಂಚ ಬೈದನ ಹೌ ಪೀಪಲ್ ಆರ್ ಆಕ್ಸೆಪ್ಟಿಂಗ್ ಇಟ್ ಹೆಂಗೆ ಗೊತ್ತು ದೇಪಂಡ ನಾನು ಮಂಚಿನ ರೋಲ್ ಸಾಯಣ್ಣ ಬೈದ ಆರೊಂದು ಮಸ್ತ್ ಪೂಜ್ಯ ವ್ಯಕ್ತಿ ಮುಲ್ಪ ಆರಾಗ ಪ್ರತಿಮೇಲೆ ಪರ ಮಂತೊಂದು ಕೇಂದ್ರ ಬತ್ತನು ಸೊ ಒಂಜಿ ರಿಯಲ್ ಲೈಫ್ ಇನ್ಸಿಡೆಂಟ್ ಒಂಜಿ ಸ್ಟೋರಿದ ಒಂಜಿ ಕ್ಯಾರೆಕ್ಟರ್ ಮಂತೊಂದಲ್ಲ ಪಂಡ ಯಾನ್ ಐ ಕೇತ್ ಜಸ್ಟಿಫೈ ಮಂದೆ ಹೆಂಗೆ ಗೊತ್ತು ಐ ಮೀನ್ ಪೀಪಲ್ ಹ್ಯಾವ್ ಟು ಸೇ ದಟ್ ಇತ್ತೆ ಪೀಪಲ್ ಆರ್ ಲೈಕಿಂಗ್ ಇಟ್ ಬಟ್ ಇನ್ ಪರ್ಟಿಕ್ಯುಲರ್ ಈ ರೋಲ್ ಆ ರೋಲ್ ಮೆನ್ಷನ್ ಆವಂದಿಜ್ಜಿ ಬಟ್ ಓವರ್ ಆಲ್ ಫಿಲ್ಮ್ ದೇ ಆರ್ ಲೈಕಿಂಗ್ ಇಟ್ ಪೂರ ಇಷ್ಟ ಆತನು ಒಂದು ಇಂಚಿನ ಮೇಕಿಂಗ್ ಸಿನಿಮಾ ಬೈದನೊಂದು ಇನ್ನು ಯಾನು ಪನೊಂದಿಪ್ಪನ ಆಸ್ ಎ ಕೋ ಡೈರೆಕ್ಟರ್ ಯಾನಿಟ್ಟು ಕೋ ಡೈರೆಕ್ಟರ್ ವರ್ಕ್ ಬಂದೈತೆ ಸೊ ಪೀಪಲ್ ಆರ್ ಲೈಕಿಂಗ್ ಇಟ್ ಆಸ್ ಇನ್ ಮೇಕಿಂಗ್ ವೈಸ್ ಹೆಂಗೆ ಸಾಯಣ್ಣ ಬೈದ ಆಸ್ ಎ ಆರ್ಟಿಸ್ಟ್ ಅಂತ ಬತ್ತನ ಇಂಕ ಮೂಜಿ ಏಜ್ ಕ್ಯಾಟಗರಿದ ವೇರಿಯೇಷನ್ ತೆಕ್ಕದಂಡು ಒಂಜೇ ರೋಲ್ಗೆ ಪಣ ಒಂಜಿ ದೇ ಎಲ್ಲೇ ಇಪ್ಪುನಾಗ ಸೊ ಐಲ್ ಬಿ ಅರೌಂಡ್ 25 ಲೆಕ್ಕ ಕೊಡೊಂಜಿ 35 ಇನ್ನೊಂಜಿ 45 ಒಂಚೂರು ಗೆಟಪ್ ನಾನು 55 ಲೆಕ್ಕ ಅದು ಬೋತುಂಡು ಬಟ್ ಅರೌಂಡ್ 45-50 ಉಲೈ ಆ ಒಂದು ಏಜ್ ಕ್ಯಾಟಗರಿದ ಒಂಜಿ ಮೂಜಿ ಏಜ್ ಕ್ಯಾಟಗರಿದ ಗೆಟಪ್ ಸಾಯಣ್ಣ ಬೈದ ಸೊ ಮಸ್ತ್ ಚಾಲೆಂಜಿಂಗ್ ಆದಿತ್ತು ಆ ಬಾಡಿ ಲ್ಯಾಂಗ್ವೇಜ್ ಆ ಪರ್ಟಿಕ್ಯುಲರ್ ತುಳು ಆ ಪಾತ್ರ ನಾವು ಸೂರ್ಯ ಸ್ವರ್ನ ಕೆಲವು ಡೈಲಾಗ್ಸ್ ಪರ ಅಂದುಂಡು ಬಿಕಾಸ್ ಎಂಕ್ಲು ಕೊಲೋಕಿಯಲ್ ತುಳು ಪಾತ್ರ ಒಂದಿಪ್ಪು ಐಟ್ ಕೆಲವು ಬಾರಿ ಬಂಗದ ವರ್ಡ್ಸ್ ಪಾಡ್ದಿಪ್ಪರು ಅವು ಎಂಕ ಅರ್ಥ ಎಲ್ಲ ಗೊತ್ತಿಪ್ಪು ನೆಂಚಿನೇ ಅಂಚೆಪ್ಪುಡು ಸೊ ಓಲ್ ಸಿನಿಮಾ ಶೂಟಿಂಗ್ ಪೂರ ಇಂಚಾಂಡ್ ಸಿನಿಮಾ ಶೂಟಿಂಗ್ ವಾಸ್ ವೆರಿ ಟಫ್ ದಯಪಂಡ ಎಂಕಲ್ ಓಲೊಂಜಿ ಫ್ರೇಮ್ ದೀಪ ಫ್ರೇಮ್ ದಿಂದ ಅಲ್ಪೊಂದು ಪಿರ ವಯರ್ ಬೋದಿಪ್ಪುಂಡು ಸರಿ ಇಂಚಿ ತಿರ್ಗಂಡು ಕಂಬ ಇಪ್ಪುಂಡು ಈ ಜನ ಅಲ್ಪ ಇರಾ ಒಂಜಿ ಬೈಕ್ ಪಾರ್ಕ್ ಬಂದಿಪ್ಪೇರು ಕಾರ್ನರ್ಡ್ ಪಂಡ ಅಕ್ಲು ಬೋರ್ಡಿನ ಮಂತಿಪ್ಪನ ಫ್ರೇಮ್ ಏರಿಯಾ ಅಂಚ ಉಂಡು ಎನಿವೇರ್ ಇದು ಪೂರ ಮಾಡರ್ನೈಸ್ ಆಯ್ತು ಎಂಕ್ಲು ಆಲ್ಮೋಸ್ಟ್ ಆ ಉಡುಪಿ ಸೈಡ್ ಶೂಟ್ ಮಂತೀನಿ ಉಲೈ ಇಂಟೀರಿಯರ್ ಟೇಕ್ ಓಕೆ ಆವಡು ಒಂಜಿ ಸೈಕಲ್ ಪಾಸ್ ಆದಿಪ್ಪುಂಡು ಸೊ ಇಂಚ ಪೂರ ಬೊಕ್ಕ ನಮ್ಮ ಈ ಪೊಣ್ಣುಲೆಗ್ ಏತೆ ಪಂಡಲ ಲಿಪ್ಸ್ಟಿಕ್ ಪಾಡನೆ ಪೊರ್ಲುಂದ ಆತನು ಸೊ ಎಂಗ್ಲು ಪಂದಿಪ್ಪ ಲಿಪ್ಸ್ಟಿಕ್ ಪೂರ ಪಾಡ್ದು ಬರೋಚ್ಚಿಂದ ಆಂಡಲ ನೆಕ್ಸ್ಟ್ ಡೇ ಕಾಂಡೆ ರೆಡಿ ಆದ ಶಾರ್ಟ್ ಉಂತಿಪ್ಪನಾಗ ಲೈಟ್ ಆದ ಲಿಪ್ಸ್ಟಿಕ್ ತೋಜು ಲಿಪ್ಸ್ಟಿಕ್ ಅತ್ತ ಒಂದು ಇದನ್ನ ತಿರ್ಗನ ಒಂದು ಹೇರ್ ಪಿನ್ ಇಪ್ಪು ಸ್ವಲ್ಪ ಇಟ್ಸ್ ಲೈಕ್ 500 years ಓಲ್ಡ್ ಸಿನಿಮಾ ಆಯ್ತು ದುಮ್ಮದ ಒಂಜಿ ಸೊ ಎಲ್ಲೆಲ್ಲೇ ಡೀಟೇಲ್ಸ್ ತೋಡೋದು ಬತ್ತು ನೆಂಕ್ಲಿಗೆ ಬೊಕ್ಕ ಒಂಜಿ ಕೆಲವು ಪ್ಲಾಂಟ್ಸ್ ಕೆಲವು ಟ್ರೀಸ್ ಎಕ್ಸಾಂಪಲ್ ಅವು 500 ವರ್ಷ ದುಂಬ ಇಜ್ಜಂಡ ಅವು ಪ್ಲಾಂಟ್ಸ್ ಆ ಟ್ರೀಸ್ ಅವು ಇಂಚು ಪದ ಬ್ರೀಡ್ಸ್ ಅವು ಪೂರ ಸೊ ಅವು ಇಜ್ಜಂದ ಫ್ರೇಮ್ಲ ನಮ್ಮ ನಾಡೋಡಲ್ಪ ಅವು ಇತ್ತನ ಇಟ್ ಡಸಂಟ್ ಮೇಕ್ ಸೆನ್ಸ್ ಇತ್ತನ ಎಲ್ಲ ಗೊತ್ತಿತ್ತಿನಕ್ಲು ಪನ್ಪೇರು ಅವು ಅಪ್ಪಾಗ ಇಜ್ಜಂಡ ಪ್ಲಾಂಟ್ ಟ್ರೀ ಇಜ್ಜಂಡ ಅವು ಮೆಕ್ಲೆ ಇಂಚಿನ ಸಿನಿಮಾ ಮಂದಿರು ಸೊ ಇಂಚಿನ ಬರೀ ಡಿಟೇಲಿಂಗ್ ತೂದು ಮನ್ಪಡೋದು ಬತ್ತು ನೆಕ್ಲಿ ನಮ್ನೆ 500 years ಓಲ್ಡ್ ಆ ಕಾಲಘಟ್ಟಗ ಏನೊಂಜಿ ಕೊಂದೊಬ್ಬನ ಬಂಗ ಇತ್ತರ ಓಕೆ ಒಂಜಿ ಆ ಸಿನಿಮಾದ ಕ್ಯಾಸ್ಟ್ ಅಕ್ಲನ ಬಗ್ಗೆ ಎಂಚಿನ ಪನ್ಪರ್ ಟೆಕ್ನಿಷಿಯನ್ಸ್ ಅವಡು ಕಾಸ್ಟ್ ಅವಡು ಇಟ್ ವಾಸ್ ಲೈಕ್ ವೆರಿ ಗುಡ್ ಅಂತ ಪನಲ್ದ ಬಣ್ಣ ಪೂರ ಎಡ್ಡೆಡ್ಡೆ ಆರ್ಟಿಸ್ಟ್ಗಳು MK ಮಠ್ ಇರ್ಬೋದು MK ಮಠ್ ಸರ್ ಚೇತನ್ ರೇಮಾಣಿ ಬೊಕ್ಕ ನಮ್ಮ ಸೀತಾಕೋಟೆ ಬೊಕ್ಕ ಯಾನ್ ಬೊಕ್ಕ ಏನಪ್ಪ ನೋಡೋದು ಸೌಜನ್ಯ ವಾಸ್ ಲೈಕ್ ಮಸ್ತ್ ನಾಡೋದು ಇತ್ತೆ ನಮ್ಮ ಸೂರ್ಯ ಸರ್ ಆ ರೋಲ್ಗೆ ಆವಡು ಪಂದು ಐ ಥಿಂಕ್ ಹಿ ಟುಕ್ ಅರೌಂಡ್ ಐ ಥಿಂಕ್ 35-40 ಆಡಿಷನ್ಸ್ ಇತ್ತೊಂದು ಆಡಿಷನ್ಸ್ ಪಂಡ ಆ ರೋಲ್ಗೆ ಸೆಟ್ ಆವಡು ಬಂದು ದೇಯಿ ಪನ್ಪನ್ ರೋಲ್ಗೆ ಆ ಒಂಜಿ ಹೋಮ್ಲಿ ಅಥೆಂಟಿಕ್ ಅದು ಇಪ್ಪೋಡು ಎತ್ನಿಕ್ ಲುಕ್ ಇಪ್ಪೋಡು ಬಂದು ಸೊ ಆ ಟೈಮ್ ಮಸ್ತ್ ತೋನಿತ್ತೇರು ಸಿಲೆಕ್ಟ್ ಅಂಡ ಡೈಲಾಗ್ ಬರ್ಪುಜಿ ಪಂಡ್ರೆ ಎಕ್ಸ್ಪ್ರೆಷನ್ಸ್ ಇಜ್ಜಿ ಅವು ಮಸ್ತ್ ಫ್ಲಾಟ್ ಆಡ್ಲೇಬಲ್ಲಿ ಬಿಕಾಸ್ ದೇ ಇಸ್ ದ ಮೇನ್ ರೋಲ್ ಅಲ್ಪ ಸೊ ಏನ್ ಬೇಕಾ ಸೌಜನ್ಯ ಅಂತ ಪಂಡೆ ಸೌಜನ್ಯ ಅಂತೂಲೆ ಆ್ಯಂಡ್ ಸೌಜನ್ಯ ಇಸ್ ಮೈ ಚೈಲ್ಡ್ಹುಡ್ ಫ್ರೆಂಡ್ ಚೈಲ್ಡ್ಹುಡ್ ಪಂಡ ಯಾನ್ ಆರಚೂರು ಮಲ್ಲ ಬಟ್ ಐ ಹ್ಯಾವ್ ಸೀನ್ ಹರ್ ಫ್ರಮ್ ಸ್ಮಾಲ್ ಯಾನ್ಲ ವಿ ಯೂಸ್ ಟು ಪ್ಲೇ ಒಟ್ಟು ಅಕ್ಲಿಲ್ಲಾಪುರ ಪೋಂದಿತ್ತೇನು ಸೊ ಐ ಹ್ಯಾವ್ ಟು ಮೆನ್ಷನ್ ದಿಸ್ ಸೌಜನ್ಯನ ವಿಷಯ ಬಂದಾಗ ಬಿಕಾಸ್ ಎಂಕಲೊಂದು ಆ ತಾಲ್ಪಟ್ಟ ಬಂಗದ ಟೈಮ್ ಉಡು ಅಕ್ಲ ಅಮ್ಮ ಬತ್ತದ ಒಂಜಿ 100-200 ಪುರ ಕೊರ್ತಿನ ಮಸ್ತ್ ಸಮಯ ಇರ್ತೀನಿ ಅಪ್ಪಾಗ ಸಾಲ ಲೆಕ್ಕ ರಿಟರ್ನ್ ಕೊರೊಂದಿತ್ತ ಬಟ್ ಇಟ್ ಟೇಕ್ಸ್ ಟೈಮ್ ಕೊರೊಂದಿತ್ತಾರ ಅಪ್ಪ ಪೂರ ಸೊ ಏನು ಪಂಡೆ ಸೌಜನ್ಯ ಅಂತೂಲೆ ಆ್ಯಂಡ್ ಶಿ ವಾಸ್ ಎ ಬಿಗ್ ನೇಮ್ ಇಯರ್ ಸೌತ್ ಕ್ಯಾನ್ರಾಡು ಸೌಜನ್ಯ ಪಂಡೆ ಎವ್ರಿಬಡಿ ನೋಸ್ ಪಂಡೆ ಆರನ್ ಪಾಡ್ಲೆ ತೂಲೆ ಆಡಿಷನ್ ಬತ್ತೇರಿ
ಆರು ಕರೆಕ್ಟ್ ಅವೇ ಟೈಮ್ ಮಿಸಸ್ ಇಂಡಿಯಾ ಎಂಚಿನ ಪೋದು ಬದಿತ್ತೇರು ಬಚ್ಚದ ಬಸಾಳೆ ಲೆಕ್ಕ ಆದಿತ್ತೇರು ಪೂರ ಉಲೆ ಬೋದಿತ್ತು ಒಂಜಿ ಲೈಟ್ ಡಲ್ ಮೇಕಪ್ ನಾನಾಗ ಅರೆ ಒಂಜ ಸೂಟ್ ಆಪುಂಡು ನಾನು ಬೊಕ ಡೈಲಾಗ್ ಆಬ್ವಿಯಸ್ಲಿ ಆರು ಫ್ಲೂಯೆಂಟ್ ಅದು ಪಂಡೇರು ಹರ್ ಓನ್ಲಿ ಪ್ರಾಬ್ಲಮ್ ವಾಸ್ ಆರ್ ಆಂಕರಿಂಗ್ ಜಾಸ್ತಿ ಮನ್ಪಿರತ್ತೆ ಸೊ ಒಂಜಿ ಸೀರಿಯಸ್ ಡೈಲಾಗ್ ತೆಲ್ತೊಂದು ಪನೊಂದಿತ್ತೇರು ಅವರು ಇಂದು ಇಂಜಿನ ದೈವದ ಕಜ್ಜಾಗ ಬುಡ್ ನಂದು ಪನೋಡನ ಇಂದು ದೈವದ ಕಜ್ಜಾಗ ಬುಡ್ ನಿಂದು ಹೊಂದಿತ್ತೇರು ಸೊ ಒಂಜಿ ಕಂಟ್ರೋಲ್ ಮನ್ಪರ ತಿಕ್ಕಣೆಂಕ್ಲೆಗ್ ಅಂಚತ್ತು ಸಟ್ಲು ತೆಲಿಪೊಟ್ಟು ರೆಸ್ಟ್ ವಾಸ್ ಲೈಕ್ ಗುಡ್ ಶಿ ಡಿಡ್ ಇಟ್ ವೆಲ್ ಐ ಥಿಂಕ್ ಶಿ ಇಸ್ ಗೆಟಿಂಗ್ ಗುಡ್ ರಿವ್ಯೂಸ್ ಆಲ್ಸೋ ದೇ ಅದು ಎಡ್ಡೆ ಮಂದಿರ ಪರಕಾಯ ಪ್ರವೇಶ ಮಂದಿರ ಪರ ಓದಿ ಪ್ರೆಸ್ ನೆಟ್ ದಟ್ ವಾಸ್ ಅ ಗುಡ್ ಥಿಂಗ್ ದೇಯಿ ಬೈದಿ ಸಿನಿಮಾ ಸೆಟ್ಟುಡು ಅಮಿತ್ನ ಮಾತೆಲ್ಲ ಗರ್ನಲ್ ಪಂದುಲೆ ತೊಂತರಿಕೆ ದಿನೇಶರೇ ಅವು ಎಂತ ಕೇಂದ್ರ ಪಂಪ ಅದು ನಮ್ಮ ಪಾಂಡು ಪಂದ ಕಾಸ್ಟ್ಯೂಮರ್ ಆರು ಕಚ್ಚೆ ಕಟ್ಟ ಒಂದಿತ್ತೇರು ಕಚ್ಚೆ ಕಟ್ಟದು ಇಟ್ಸ್ ದೇಸ್ ಎ ವೇ ಆಫ್ ಟೈಂಗ್ ಅವರು ಕಚ್ಚೆ ಅವು ಕಟ್ಟದು ಕಚ್ಚೆ ಕುಡೊಂಜಿ ಕುಂಟಿಪ್ಪುಂಡು ಮಿತ್ತು ಆ ಕುಂಟುನ್ಲ ಕಟ್ಟೆರುಂಡು ಸೊ ಆ ಕುಂಟುನ್ ಕಟ್ಟಿದ್ದಾರೆ ಫಸ್ಟ್ ಗೆಟಪ್ಗೆ ಫಸ್ಟ್ ಸಾಯಣ್ಣ ಬೈದ ಕಲಿ ನೆಕ್ ಪೋಪೈತೆ ಸೊ ಆ ರೋಲ್ಗೆ ಅದು ಕಟ್ಟದಿದ್ದಾರೆ ಬೊಕ್ಕದ ಕಟ್ಟಿಯರು ಸೊ ದ ವೇ ಅದು ಅವು ಕಟ್ಟಿನ ನೆಕ್ ಅವು ಅಂಚೆ ತೋಜೊಂದಿತ್ತು ಸೊ ದಿನೇಶ್ ಸ್ಟಾರ್ಟ್ ಮಾಡ್ತೀನಿ ಆರು ಗರ್ನಲ್ ಬಂದು ಅಂಚೆ ಕ್ಯಾರಿ ಅಂಡು ಆರ್ಟ್ ವರ್ಕ್ ಮಾಡ್ತಾರೆ ಆರ್ಟ್ ವರ್ಕ್ ಮಾಡ್ತಾರೆ ಬಾರಿ ಪುರ್ಲು ದಿನೇಶ್ ಬೊಕ್ಕ ನಮ್ಮ ರವಿ ಸುವರ್ಣ ಬಂದು ಅಕ್ಲು ಆರ್ಟ್ ವರ್ಕ್ ಬಂದಿರು ಅಕ್ಲು 2 ಜನ ಅಕ್ಕ ಬುಕ್ಕಲ್ಲ ಕಾಯ್ತಾರೆ ಅಕ್ಲು 2 ಜನ ಬೊಕ್ಕ ಆ ಏಜ್ ಕ್ಯಾಟಗರಿಡ್ ಆತ ಪುರಾತನ ತುಳು ಬಾತಿರ್ನು ಬೊಕ್ಕ ಒಂಜಿ ಆತ ಐತಿಹಾಸಿಕದ ಬಗ್ಗೆ ನಾಲೆಡ್ಜ್ ಯಾನ್ ತೂತು ಜಾಂಡ್ ಪಂಡ ಮೋಸ್ಟ್ಲಿ ಎನ್ನ ಸರ್ಕಲ್ ಅಂಚೆ ಇತ್ತನದಾನೆ ಬೇಸಿಕ್ಲಿ ಅಕಲ್ ಒಂಜಿ ಆತ ನಾಲೆಡ್ಜ್ ಆಯ್ತ ಬಗ್ಗೆ ಒಂಜಿ ಆ ಕ್ಯಾರೆಕ್ಟರ್ ಪನ್ರೇಜಿ ಕೋಟಿ ಚೆನ್ನೈ ಅವಡು ಅಕ್ಲ ಹೇರೋಡು ಅಕಲ್ನ ಐಟಮ್ಸ್ ಇಪ್ಪು ಅಕಲ್ನ ವೆಪನ್ಸ್ ಇಪ್ಪು ಅಕಲ್ನ ವೇ ಆಫ್ ಇಂದು ಪೂರ ಅಕ್ಲಿಗೆ ನಾಲೆಡ್ಜ್ ಉಂಡಾಯ್ತ ಹೆಂಗೆ ಬಾರಿ ಶಾಕ್ ಒಂದಿತ್ತು ಅಕ್ಲು 2 ಜನ ತೂನಾಗ ಅಕ್ಲು ಸೇ ಇಫ್ ದೇ ಆರ್ ಲೈಕ್ 25-26 ಐ ಥಿಂಕ್ ಸೊ ಅಕ್ಲೆ ನಾನೆಂತ ಮೆಕ್ಲೆ 40 ವರ್ಷ ಆತಂದಾನೇನೋ ಒಂದಿತ್ತು ಪಂಡ ಆ ಲೆವೆಲ್ದ ನಾಲೆಡ್ಜ್ ಅಕ್ಲಿಗೆ ಓಕೆ ಸಿನಿಮಾ ರಿಲೀಸ್ ಆತಂಡ್ರು ಜನಕ್ಕೆ ರೆಸ್ಪಾನ್ಸ್ ಎಂಚುಂಡೆ response is very good basically thanks to the media and press actually aklu first day show pura tudu aklu ಖುಷಿ ಅದು ಅವನ್ ಯಾತ್ ರಿವ್ಯೂಸ್ ಎಡ್ಡೆ ಬರುತ್ತೇರಿ ಎಡ್ಡೆ ಸಿನಿಮಾ ಬೈದನು ತುಳುಟು ಇಂಚಿನ ಸಿನಿಮಾ ಮಸ್ತ್ ಐ ಮೀನ್ ಬೈಜ್ಯ ಸಮಥಿಂಗ್ ಲೈಕ್ ದಟ್ ಎಡ್ಡೆ ಉಂಡು ಬಂದು ರಿವ್ಯೂಸ್ ಕೊಡ್ತೇರಿ ಬಟ್ ಐ ಫೀಲ್ ಇತ್ತೆ ಕಲ್ಪನಾ ಆಡು ಪೂರ ಹೌಸ್ಫುಲ್ ಒಂದುಂಡು ಕಲ್ಪನಾ ಆಡು ದೇಸ್ ಗುಡ್ ರಿವ್ಯೂ ಇನ್ PVR ಈ ಮಲ್ಟಿಪ್ಲೆಕ್ಸ್ ಕ್ರೌಡ್ ಪೂರ ಎಡ್ಡೆ ರಿವ್ಯೂಸ್ ಉಂಡು ನಮ್ಮ ಜ್ಯೋತಿ ಡಾಂಡಲ ಎಡ್ಡೆ ರಿವ್ಯೂಸ್ ಉಂಡು ಪೀಪಲ್ ಆರ್ ಟೇಕಿಂಗ್ ಇಟ್ ಪಂಡ ಎಂಕ್ಲೆ ಗೊತ್ತಿತ್ತು ಕಮರ್ಷಿಯಲ್ ಸಿನಿಮಾ ಹತ್ತು ಬಂದು ಸೊ ಮುಲ್ಪ ಕಾಮಿಡಿಯೇ ಬೋರ್ಡು ಬಂದ್ಪನ ಒಂಜಿ ಪಾತೆರ ಉಂಡು ಕುಡ್ಲಾಡು ಕಾಮಿಡಿ ಇತ್ತನ ಮಾತ್ರ ನಡಪುಂಡು ಒಂದು ಸೊ ಇಟ್ ವಾಸ್ ಜಸ್ಟ್ ಎ ಟ್ರೈ ತೂಕ ಬೊಕ ಎಂಕಲ್ನ ಟಾರ್ಗೆಟ್ ಇತ್ತನೆ ನ್ಯಾಷನಲ್ ಅವಾರ್ಡ್ ಹಾಕೋಡು ಬಂದು ಇಟ್ಸ್ ಆರ್ ಅಟೆಂಪ್ಟ್ ನ್ಯಾಷನಲ್ ಅವಾರ್ಡ್ ಹಾಕೋಡಿ ಸಿನಿಮಾಗ ಬಂದು ಲೆಟ್ಸ್ ಸಿ ಗಾಡ್ಸ್ ಗ್ರೇಸ್ ಇದು ಮಂದೇರು ಕಡಪುಡ್ದೇರು ದಾದಾಪುಂಡು ಗೊತ್ತುಜಿ ಬಟ್ ಆ ಲೆವೆಲ್ದು ಎನ್ನದೇ ಆ ಸ್ಟ್ಯಾಂಡರ್ಡ್ ಆಫ್ ಇದಕ್ಕೆ ಮಂತಿ ನಾವು ಸಿನಿಮಾ ಸೊ ಪೀಪಲ್ ಆರ್ ಟೇಕಿಂಗ್ ಇಟ್ ಇಷ್ಟ ಆಯ್ತು ನಕ್ಲಿಗೆ ಕೆಲವೊಂದು ರೋಲ್ದ ವಿಷಯ ಎಲ್ಲ ಪನೊಂದಿಲ್ಲ ಎಕ್ಸಾಂಪಲ್ ನಮ್ಮ ದೇಯಿ ರೋಲ್ನ ಎಡ್ಡೆ ಮಂದಿರ್ ಬಂದು ಓವರ್ ಆಲ್ ಮೇಕಿಂಗ್ ಎಡ್ಡೆ ಉಂಡು ಬಂದು ಗುಡ್ ಎಸ್ ಅಫ್ ಕೋರ್ಸ್ ಖಂಡಿತವಾದ್ಲ ಮೂವಿ ಬಾರಿ ಶೋಕು ಬೈತಂದು ಯಾಲ್ನ ತೂತೆ ಅವಾರ್ಡ್ ಖಂಡಿತವಾದ್ಲ ಬರು ಪನ್ಪುನ ಒಂಜಿ ಭರವಸೆ ಎಂಕ್ಲ ಉಂಡು ಅಂಡ ಇತ್ತೆ ನಲ್ಲಾತಿನ ಸಿನಿಮಾ ಲೈಫ್ ಬಂಡ ಜರ್ನಿದ ಬಗ್ಗೆ ಪಾತೆರಂಡು ಒಂಜಿ ಬ್ರೇಕ್ ತಗೊಂಡ್ ಬರ್ಕ ದೇಯಿ ಬೈದಿದ್ದಿ ಸಿನಿಮಾ ನಮ್ಮ ತುಳು ಇಂಡಸ್ಟ್ರಿದ ಒಂಜಿ ಪೆರ್ಮೆಂದೆ ಪನೊಲಿ ಅಫ್ಕೋರ್ಸ್ 500 ಇಯರ್ಸ್ದ ಪಿರಾಕದ ಒಂಜಿ ಕಥೆನು ಇತ್ತೆ ಅಕಲು ಒಂಜಿ ಆತ್ ಎಡ್ಡೆದು ಮೂವಿನ ಕೊಂದತ್ತು ನಮ್ಗೆ ತೋಚ್ಪಾದಿರು ಖಂಡಿತವಾದ್ಲ ಪನ್ನೋಡ ಡೈರೆಕ್ಷನ್ ಬತ್ತಿನ ಪ್ರತಿಯೊಂಜಿ ಆಕ್ಟಿಂಗ್ ಆದಿಪ್ಪಡು ಅಂಚಿನ ಡೈಲಾಗ್ಸ್ ಆದಿಪ್ಪಡು ಲಿರಿಕ್ ಆದಿಪ್ಪಡು ಪ್ರತಿಯೊಂಜಿಲ ಬಾರಿ ಎಡ್ಡೆ ಬೈದರು ಸಿನಿಮಾನು ದಯದಿ ಇದು ಥಿಯೇಟರ್ಗೆ ಪೋದು ತೂಲೆ ಅಂಚಿನ ಅಮಿತ್ ದೇಯಿ ಬೈದಿದ್ದ ಸಿನಿಮಾದ ಬಗ್ಗೆ ನಮ್ಮ ಪಾಥರ್ಯ ಆರ್ ನೆಕ್ಸ್ಟ್ ಹವಾಲ ಪನ್ಪಿ ಸಿನಿಮಾಗ ಕನ್ನಡ ಬುಕ್ಕ ತಮಿಳ್ದು ಡೈರೆಕ್ಷನ್ ಪ್ಲಸ್ ಆಕ್ಟರ್ ಲಾರಾದೇವ್ಲೇರ ಆ ಸಿನಿಮಾದ ಬಗ್ಗೆ ಎಲ್ಲ ಪಾತಿರ್ಗ ಎಸ್ ಹವಾಲ ಸಿನಿಮಾದ ಬಗ್ಗೆ ದಾದ ಪಂಪರ ಅಮಿತ್ ಆಕ್ಟಿಂಗ್ ದೊಟ್ಟುಗು ಎಂಕ್ ಡೈರೆಕ್ಷನ್ ಮನ್ಪಡು ಬಂದು ಇಂಟ್ರೆಸ್ಟ್ ಇತ್ತು ಬೇಸಿಕಲಿ ದೇರ್ ಆರ್ ಸೋ ಮೆನಿ ಇನ್ಸ್ಪಿರೇಷನ್ಸ್ ಮಣಿರತ್ನಂ ಆರ್ ಬೊಕ್ಕ ಮೈ ಮೇಜರ್ ಇನ್ಸ್ಪಿರೇಷನ್ ಇಸ್ ಲೈಕ್ RGV ರಾಮ್ ಗೋಪಾಲ್ ವರ್ಮ ಆರ್ನ ಕೆಲವು ಸತ್ಯ ಕಂಪನಿ ಒಂದು ಕೆಲವು ಸಿನಿಮಾಸ್ ಉಂಟು ಐ ಗಾಟ್ ಇನ್ಸ್ಪೈರ್ಡ್ ಬೈ ದಟ್ ಎಂಕ್ ಈ ಆಕ್ಚುಲಿ ದೇಯಿ ವೈದ್ಯತೆ ಬತ್ತದ ಒಂಜಿ ಡಿಫ್ರೆಂಟ್ ಕ್ಯಾಟಗರಿ ಆಫ್ ಸಿನಿಮಾ ಮಸ್ತ್ ಆರ್ಟ್ ವರ್ಕ್ ಆದ ಐಟ್ ಒಂದು ಕಲಾತ್ಮಕ ಒಂದು
ಈ ಗ್ಯಾಂಗ್ಸ್ಟರ್ ಅಂಡರ್ ವರ್ಲ್ಡ್ ಐತ ಬಗ್ಗೆ ಬರೋ ಭಾರಿ ಇಂಟ್ರೆಸ್ಟಿಂಗ್ ಎನಿ ಗ್ಯಾಂಗ್ಸ್ಟರ್ ಯು ಟೆಲ್ ಮಿ ಅವ್ರ ಎನಿ ರೌಡಿ ಹಾಕ್ಲಿ ಇತ್ತನ ಎಂಕ್ ಹಾಕ್ಲಿನ ಬಗ್ಗೆ ಒಂದು ಜಾತ್ ಡೀಟೇಲ್ಸ್ ಕಲೆಕ್ಟ್ ಮಾಡ್ತಿಪ್ಪೆ ಬಂಡ ವಾಟ್ ಎವರ್ ಐ ನೋ ಲೈಕ್ ಸೊ ಆ ಪ್ಯಾಟರ್ನ್ ಒಂದು ಸಿನಿಮಾ ಮನ್ಪೋಡು ಬಂದಿತ್ತು ಒಂದು ಆ್ಯಕ್ಷನ್ ಬೇಸ್ಡ್ ಸೊ ಹವಾಲ ಒಂದು ಸ್ಕ್ರಿಪ್ಟ್ ಮಂತಿತ್ತಾನೆ ಪ್ರೊಡ್ಯೂಸರ್ ತಿಕ್ಕು ನಾತ್ ಈಸಿ ಅತ್ತು ಸೊ ಏನು ಮಸ್ತ್ ಅಂಜಿ ಕೇಳೊಂದಿತ್ತೆ ಪ್ರೊಡ್ಯೂಸರ್ಗೆ ಐಕನಕ್ಕೆ ಪೂರ ಅವನಿಜ್ಜಂಡು ಒಂದು 1.5 years ಆಯ್ತು ಸ್ಕ್ರಿಪ್ಟ್ ಮಂತದ್ದು ಬಕ ಮುಲ್ಪ ಕುಡ್ಲಡ್ ಶಶಿಕುಮಾರ್ ಪಂಡಿತ್ ಬಂದುಲ್ಲೇರು ಆರು ಆ್ಯಕ್ಚುಲಿ ಏನೊಂದು ಯಾತ್ ಲೈಫ್ ಟ್ರ್ಯಾಕ್ ಎನ್ನ ಲೈಫ್ ದ ಗ್ರಾಫ್ ಮಿತ್ತು ಪೋಡಂಡ ಹೀಸ್ ದ ಪರ್ಸನ್ ಪಂಡೈತೆ ಡಿಪ್ರೆಸ್ ಆದಿತ್ತೆ ಫುಲ್ ಇಟ್ ವಾಸ್ ಲೈಕ್ ಇಲ್ಲಡ್ ನೀರ್ನೆಲ್ಲ ಫೋನ್ ದೆಪ್ಪುಜಿ ಇಲ್ಲಡ್ ಪಿದೆ ಬರ್ಪುಜಿ ಇಲ್ಲಡ್ ಪಿದೆ ಪೊಂಡ ದ ಒನ್ ಕ್ವಶನ್ ವಾಸ್ ವೆರಿ ಹಾರ್ಡ್ ಟು ಫೇಸ್ ಯಾವಾಗ ರಿಲೀಸ್ ಕಾಳಿದಾಸ ಲೆವೆಲ್ ಬಿದ್ದಾನ್ ಆ ಕ್ವಶನ್ ಫೇಸ್ ಮಾಡ್ಕೊಂಡು ಮಸ್ತ್ ಬಂಗ ಅವನಿತ್ತು ಬಿಕಾಸ್ ನಂಗೆ ಎಂಕೆ ಗೊತ್ತು ಜನ ಎಪ್ಪ ರಿಲೀಸ್ ಆಪನ್ ಡಿಲೇ ಆದಿತ್ತು 3-4 years ಅಂಚಪುರ ಆದಿತ್ತು ಏಳ್ತಾಗತ್ತೆ ನಾಳೆದಾಗತ್ತೆ 2 ತಿಂಗಳು 3 ತಿಂಗಳು 1 ವರ್ಷ ಮಂದು ಸೊ ಆ ನೇರನೆಲ್ಲ ಫೋನ್ ದೆಪ್ಪುಜಿ ಫ್ರೆಂಡ್ಸ್ ದ ಪಾತಿರುಜಿ ಇಲ್ಲ ಪಿದೆ ಓಪನ್ ಕಮ್ಮಿ ಇಲ್ಲಡೆ ಕತ್ತಲಡು ಕುಲ್ನು ಇಂಚಪುರ ಆದಿತ್ತು ಸೊ ನಮ್ಮ ಶಶಿಕುಮಾರ್ ಪಂಡಿತ್ ಬಂದು ಹೀ ಆರಾಡ್ದವ್ರ ಎನ್ನ ಗ್ರಾಫ್ ಎಡ್ಡಾದಿತ್ತು ಸೊ ಹಿ ವಾಸ್ ಲೈಕ್ ತುಕ ಯಾನ್ ದಲ್ಲ ಮನ್ಪರಾಪಣ ತೂಪೆ ಈ ಫಿಲ್ಮ್ ನೆಕ್ ಬಂಡೇರು ಪ್ರವೀಣ್ ಕುಮಾರ್ ಶೆಟ್ಟಿ ಬಂದು ನಮ್ಮ ಪುತ್ತೂರ್ದಾರ್ ಆರನ್ನು ಇಂಟ್ರೊಡ್ಯೂಸ್ ಮಂತ್ ಕೊರಿಯರು ಸೊ ನಮ್ಮ ಶಶಿಕುಮಾರ್ ಪಂಡಿತ್ಲ ಶಶಿ ಅಣ್ಣ ಲೆಪ್ಪನೆ ಆ ಪಂಡಿತ್ ಹಂಗೆ ಮಸ್ತ್ ಇಂದ ಶಶಿ ಅಣ್ಣಲ್ಲ ನಮ್ಮ ಪ್ರವೀಣ್ ಕುಮಾರ್ಲ ಸೇರ್ದು ನೆಕ್ ಕಾಸ್ಪಾಡಿಯರು ಹೆಂಗ್ ಅದು ಆ್ಯಕ್ಚುಲಿ ಶಶಿ ಅಣ್ಣಗಿಂದು ಫೀಲ್ಡ್ ಎತ್ತು ಈಸ್ ಎ ಬಿಗ್ ಅಸ್ಟ್ರಾಲಜರ್ ಇನ್ ಸೌತ್ ಕ್ಯಾನ್ರಾ ಅವ್ರ ಅಷ್ಟಮಂಗಳ ಪ್ರಶ್ನೆ ಪೂರ ಪಾಡುವೇರು ಮಸ್ತ್ ಫೇಮಸ್ ಸರ್ ಸೊ ಆರಾಗಿಂದ ಫೀಲ್ಡ್ ಎತ್ತ ಅಗತ್ಯ ಇದ್ದಾರೆ ಹೆಂಕಾದ ನನ್ನ ಮೆಗ್ಗೆಲಕ್ಕೆ ತುಪ್ಪೇರ ಹೆಂಕಾದ ಅವ್ರು ನೆಟ್ ಎಂಟರ್ ಹವಾಲ ಫಿಲ್ಮ್ ಸ್ಟಾರ್ಟ್ ಅಂಡ್ ಇಂದು ಬೇಸಿಕಲಿ ಬತ್ತೊಂಜಿ ಟಿಪಿಕಲ್ ಅಂಡರ್ ವರ್ಲ್ಡ್ ಗ್ಯಾಂಗ್ಸ್ಟರ್ ಬೇಸ್ ಸ್ಟೋರಿ ಒಂಜಿ ಹವಾಲ ಪಂಡ ಇಟ್ಸ್ ಲೈಕ್ ಇಲ್ಲಿಗಲ್ ಮನಿ ಲಾಂಡ್ರಿಂಗ್ ಬ್ಲ್ಯಾಕ್ ಮನಿ ನಮ್ಮ ಅಲ್ಪ ಕುಡ್ಲಾಡ್ ಹುಂಡಿ ಇಂದ ಪನ್ಪೋಯ್ ಹುಂಡಿದ ಕಾಸು ಅವನ್ ಎಂಚ ಟ್ರಾನ್ಸಾಕ್ಟ್ ಮನ್ಪೇರು ಅಂಡರ್ ವರ್ಲ್ಡ್ ನೆಟ್ ಪನ್ಪನ ಒಂದು ಸ್ಟೋರಿ ಬಣ್ಣ ಆಯ್ತು ಥ್ರೆಡ್ ಆತೆ ಬಕ್ಕೊಂದು 2 ಜನ ಫ್ರೆಂಡ್ಸ್ ಉಲ್ಲೇರು ಅಕಲ್ನ ಜರ್ನಿ ಥ್ರೂ ಔಟ್ ದ ಸಿನಿಮಾ ಈ ನೆಕ್ ಎಂಟರ್ ಆದ ಅಕಲ್ನ ಜರ್ನಿ ಎಂಚ ಹೌ ಇಟ್ ಗೋಸ್ ಆನ್ ಪನ್ಪನ ಸ್ಟೋರಿ ಓಕೆ ಮೆಸೇಜ್ ದಾದೊಂಡು ಸಿನಿಮಾ ಆಕ್ಚುಲಿ ಮೆಸೇಜ್ ಕೊಂಡ ಜನಕಲ್ ತೂಪು ಜರ ಪೂರ ಪೊಕ್ಕಡೆ ಮೆಸೇಜ್ ಕೊರು ಜನಕಲ್ ದೆತ್ತೋನವ್ರು ಪನ್ಪು ನಾವು ಇಜ್ಜಿದೆ ಗೊತ್ತನ ಜನಕಲ್ ಎಂಚಿನ ಬೋಡ ಇನ್ನು ಮಾತ್ರ ದೆತ್ತೋನ್ ಮಕ್ಳು ಸೊ ನೆಟ್ ಮೆಸೇಜ್ ದಾದ ಬಂಡ ಒಂದು ಎನ್ನ ರೋಲ್ ಉಂಟು ಐ ಆಮ್ ಪ್ಲೇಯಿಂಗ್ ದ ಸೆಕೆಂಡ್ ಲೀಡ್ ಏನ್ ಅಪ್ಪಾಗ ಪಂಡ ಆಕ್ಟಿಂಗ್ ಬಂದು ಇರ್ಕೆನ್ನಾಗ ಡೈರೆಕ್ಟರ್ ಆರ್ ಆಕ್ಟರ್ ಅಂದ್ ಆಕ್ಟರ್ ದಯ ಪಂಡ ಬಂಡ ಎಂಕ್ಲ ಆಸ್ ಅ ಆಕ್ಟರ್ ಎಂಗ್ಲು ಸೆಟ್ ಇಡ್ಬೋದು ಕುಲ್ವ ಮೊಬೈಲ್ ಪತ್ತೊಂದು ಇಂಚ ಬರೋ ಕುಲ್ದಿಪ್ಪ ಬಿಂದಾಸ್ ಅದು ನಮಗೆ ರೆಸ್ಪಾನ್ಸಿಬಿಲಿಟಿ ಐತೆ ಡೈಲಾಗ್ ಬಂದಾಗ ಏನು ತೂದು ಪೋದು ಶಾರ್ಟ್ ಕೊರ್ಪುನ್ ಬರ್ಪುನ್ ಬಟ್ ಡೈರೆಕ್ಟರ್ ದಾಯಬಾಗ ಗೊತ್ತಾನ ಇಟ್ಸ್ ಲೈಕ್ ಹೋಲ್ ಸೆಟ್ ಇಸ್ ಲೈಕ್ ನಾ ಯಾನ್ ತೂಡು ಇಟ್ಸ್ ಮೈ ರೆಸ್ಪಾನ್ಸಿಬಿಲಿಟಿ ಹೋಲ್ ಸೆಟ್ ಪಂಡ 25 ಜನತ 5 ಕಂಪ್ಲೇಂಟ್ ಇಪ್ಪುಂಡು 25 ಜನತ 5 ಕಂಪ್ಲೇಂಟ್ ಅವ ಅಪ್ಪುಜಿ ಇನ್ನೆಂಚಿನ ಉಂಡು ಅವು ಉಂಡು ಇನ್ನಕ್ಕೆ ಪೂರ ಹ್ಯಾಂಡಲ್ ಮನ್ಪುಡು ದೆನ್ ಐ ವಾಸ್ ಲೈಕ್ ಆರ್ಟಿಸ್ಟ್ ಏತು ಶೋಕ್ ಇತ್ತನತ್ತ ಅಂತ ಸೊ ಅತ್ ಆನಲ ಇಟ್ಸ್ ಲೈಕ್ ಗುಡ್ ಡೈರೆಕ್ಟರ್ ಇಸ್ ಲೈಕ್ ಕ್ಯಾಪ್ಟನ್ ಆಫ್ ದ ಶಿಪ್ ಪೂರ ಡೀಟೇಲಿಂಗ್ ಅದು ತೂಡು ಸ್ಕ್ರಿಪ್ಟ್ ಔಡ್ ಎವ್ರಿಥಿಂಗ್ ಇಸ್ ಇನ್ ಮೈ ಹ್ಯಾಂಡ್ ಬೊಕ್ಕೆ ಸ್ಟೋರಿ ಸ್ಕ್ರೀನ್ ಪ್ಲೇ ಪೂರ ಡೈರೆಕ್ಷನ್ ಎನ್ನ ನಿತ್ತೀನಿ ಸೊ ಹ್ಯಾಂಡ್ಲಿಂಗ್ ಮಂತ್ ಇಟ್ಸ್ ಲೈಕ್ ಡೈರೆಕ್ಟರ್ ಇಸ್ ಬೆಸ್ಟ್ ಅಂದ್ ಹ್ಯಾಂಡ್ ಅಲ್ಪ ಒಂದು ಪವರ್ ಇಪ್ಪುಂಡು ಬಂದು ಓಕೆ ಏರ್ ಮಾತ ಕ್ಯಾಸ್ಟ್ ಡೇರಿ ಒಂಜಿ ಸಿನಿಮಾ ಇಟ್ಸ್ ಎ ಬೈಲಿಂಗ್ವಲ್ ಮೂವಿ ಕನ್ನಡ ಆ್ಯಂಡ್ ತಮಿಳ್ ಸೊ ಏನೊಂಜಿ ತಮಿಳ್ ಆರ್ಟಿಸ್ಟ್ ಕೆಲವು ಪಾಡ್ದೆ ಲೈಕ್ ಇಟ್ಸ್ ಲೈಕ್ ನಾಯಕ ನಡೆದು ಉಲ್ಲೇರ ಈಸ್ ಲೈಕ್ 500+ ಮೂವೀಸ್ ಸೀನಿಯರ್ ಆರ್ ನೆಲಗಲ್ ರವಿ ಪಂತ್ ಆರು ಉಲ್ಲೇರು ಬೊಕ್ಕ ರಾಜೇಂದ್ರನ್ ರಂಜನ್ ವೆಂಕಟೇಶ್ ಬಂದ್ ಅಕ್ಲು ಬರೋ ತಮಿಳ್ ಆರ್ಟಿಸ್ಟ್ ನಕ್ಲು ಸೊ ಮುಲ್ತ ಆರ್ಟಿಸ್ಟ್ ಕೇಳಿ ಪಾಡ್ದೆ ನಮ್ಮ ದೇವಯತಿಡ್ ಮಂತ್ರಿ ರೋಲ್ ಮಂದಿರು ಶ್ರೀನಾಥ್ ವಸಿಷ್ಠ ಬಂದ್ ಆರು ಉಲ್ಲೇರು ನಮ್ಮ ಸೂರ್ಯಣ್ಣ ಉಲ್ಲೇರು ಸೂರ್ಯಣ್ಣ ಲೈಕ್ ಐ ನೋ ಹಿಮ್ ಫ್ರಮ್ ಸ್ವಾತಿ ಮುತ್ತು ನನ್ನ ಅಣ್ಣೆ ಮತ್ತಿತ್ತರ ಐತೆ ಸೊ ಅಂಚನ್ ನಮ್ಮ ಟೀಮ್ ಕ್ಯಾರಿ ಅಂಡ್ ಆ್ಯಕ್ಚುಲಿ ಯಾನ್ ಅವೈ ಟೀಮ್ ಪೋಂದುಂಡು ಸೊ ನೆಟ್ಲ ರಾಣಾ ಪನ್ಪನ ಮೇನ್ ವಿಲನ್ ರೋಲ್ ಮಂದಿರು ವಿಲನ್ ಆರ್ ಮಂದಿರು ಸೂರ್ಯಣ್ಣ ಸೊ ಇಂಚಿನ ಅಂಚೊಂದು ಕಾಸ್ಟ್ ಉಂಟು ನ್ಯೂ ಕಮ್ಮರ್ ಇಸ್ ಲೈಕ್ ಶ್ರೀನಿವಾಸ್ ಬಂದ್ ಶ್ರೀನಿವಾಸ್ ಸರ್ ಬ್ಯಾಂಗ್ಳೂರ್ದಾರ ಆ್ಯಂಡ್ ಐ ನೀಡೆಡ್ ಎ ಪರ್ಸನ್ ಹೂಸ್ ಲೈಕ್ ವೆಲ್ ಬಿಲ್ಟ್ ಮಸಲ್ಡ್ ಬಾಡಿ ಇತ್ತು ಸೊ ಆ ನೆಕ್ ಜಾನರ್ಗೆ ಆ ಪಿಲ್ಲಕ್ಕೆ ಸೆಲೆಕ್ಟ್ ಮಾಡ್ತೀನಿ ಆ್ಯಕ್ಚುಲಿ ಈಸ್ ಎ ಟ್ರೈನರ್ ಬಾಡಿ ಬಿಲ್ಡರ್ ಓಲ್ ಮೊತ್ತ ಶೂಟಿಂಗ್ ಕಾಣ್ ಸಿನಿಮಾ ಬ್ಯಾಂಗ್ಳೂರ್ ಆ್ಯಂಡ್ ಮ್ಯಾಂಗ್ಳೂರ್ ರೆಡ್ ಕರೆಕ್ಟ್ ಮಂದ
ಸೊ ಮುಲ್ಪ ಒಂದು ಆತ್ ಬೀಚ್ ಪೂರ ಇಟ್ಸ್ ಲೈಕ್ ಮ್ಯಾಂಗ್ಳೂರ್ ಇಸ್ ಮೈ ಹೋಮ್ ಟೌನ್ ಎಂಕ್ ಮುಲ್ಪ ಇಟ್ಸ್ ಲೈಕ್ ವೆರಿ ಕಂಫರ್ಟೇಬಲ್ ಓಲ್ಲ ಅವಡ್ ಹೆಂಚಿನ ಪರ್ಮಿಷನ್ ಅವಡ್ ಓಲ್ಲ ಒಂಜಿ ಕಟ್ ಆತ್ ಕಮರ್ಷಿಯಲ್ ಇಜ್ಜಿ ಬ್ಯಾಂಗ್ಳೂರ್ ಬರೆಂಚ ಬಂಡ ಒಂಜಿ ಒಂಜಿ ಟೇಬಲ್ ಕೋಡ್ ಅಂಡಲ ಐಕ್ ಒಂಜಿ ಈತ ರೆಂಟ್ ಪಾಡ್ದಿಪ್ಪಿ ಮುಲ್ಪ ಅಂಚತ್ ಬಿಲ್ಡಿಂಗ್ ನಮ್ಮ ಅಂಚನೆ ಫ್ರೀ ಆದ್ ಮಂತ ಲೈಟ್ ಹೌಸ್ ಅಲ್ಪ ಒಂಜಿ 22 ಫ್ಲೋರ್ದ ಬಿಲ್ಡಿಂಗ್ ಅವೊಂದುಂಡು ನಮ್ಮ ಪ್ರೊಡ್ಯೂಸರ್ ಶಶಿ ಅಣ್ಣ ಆರು 5 ಕೊರಿಯರ್ ಎಲ್ಲ ಹಿಂದಿ ಬಾಂಬೆದಾರ ಏ ಕರೋ ಯಾರ್ ಪೂರ ಬಿಲ್ಡಿಂಗ್ ಆಪ್ಕಾಯ್ ಕರ್ಲೋ ಶೂಟಿಂಗ್ ಬಂಡೆ ನಮ್ಮ ಶೂಟಿಂಗ್ ದ ಸೆಟ್ ಲೆಕ್ಕ ಯೂಸ್ ಮಂತಾವೇನು ಸೊ ಅಂಚ ಇಟ್ ವಾಸ್ ವೆರಿ ಕಂಫರ್ಟೇಬಲ್ ಇಯರ್ ರೆಡ್ ಗಾರ್ಡ್ ಸಿನಿಮಾ ಏಪರ್ ರಿಲೀಸ್ ಆವು ಇತ್ತೆ ದಾದ ಪ್ರೊಸೆಸ್ ಆವು ನಿಮ್ಮ ಸಿನಿಮಾದ ಇತ್ತೆ ಆಕ್ಚುಲಿ 2 days ಫೈಟ್ ಬಾಕಿ ಇತ್ತು ಫೈಟ್ ಬ್ಯಾಲೆನ್ಸ್ ಇತ್ತು ಬಾಕಿ ಎವ್ರಿಥಿಂಗ್ ಇಸ್ ರೆಡಿ ಎಡಿಟಿಂಗ್ DI ಪೂರ ಆದ್ ರೆಡಿ ಉಂಟು ಸೊ ಆ ಫೈಟ್ ಆ್ಯಡ್ ಮಂತೊಂದು ಲೈಟ್ ಸೊ ಅವು ಇತ್ತೆ ಕೋಡೆ ಬೊಕ್ಕ ಮುರಾನಿ ಆಂಡ್ ಸೊ ಅವೇ ಅಬ್ವಿಯಸ್ಲಿ 5 ಗಂಟೆ ಶೂಟಿಂಗ್ ಆಂಡ್ ಕಲ್ಕದ ವಾಯ್ಸ್ ಪೋತುಂಡು ಕಲ್ಕದ ಅವು ಒಂಜಿ ಆತ್ ಸೌಂಡ್ ಇಪ್ಪುಂಡು ಎಂಚಿನ ಎಂಕ್ಲು ವಿಲ್ ಬಿ ಯೂಸಿಂಗ್ ಶಾರ್ಪ್ ಮನ್ಪೇರತೆ ಬಿಸತ್ತಿ ಪೂರ ಬೊಕ್ಕ ಆಯ್ತ ಒಂಜಿ ಆತ್ ಸೌಂಡ್ ಇಪ್ಪುಂಡು ಆಯ್ತು ನಡುಟು ಪೂರ ಕಲ್ಕೊಡು ವಾಯ್ಸ್ ಪೋತುಂಡು ಐ ಥಿಂಕ್ ಯು ಕ್ಯಾನ್ ಸಿ ದಟ್ ಫಿನಿಶ್ ಆನ್ ಇತ್ತು ನಾನು ಪೋದು ಎಡಿಟ್ ಮಂತದ್ದು ಐನು ಪೂರ ಪ್ಲೇಸ್ಮೆಂಟ್ ಮಂತನ ವಿ ಆರ್ ಡನ್ ಸೊ ಬೇಗಡೆ ವಿಲ್ ಕಮ್ ಓಕೆ ಹವಾಲ ಸಿನಿಮಾ ಈರ್ನ ಪಾತ್ರದಾದ ನೆಟ್ ಮಸ್ತ್ ಜನ ಕೋಟೆ ಬರಕ್ಕೆ ಬತ್ ಕೇಂದಿತ್ತೀರಿ ಸೆಟ್ಟಡ್ ನೀವು ಹೀರೋನಾ ಅಂದು ನೆಟ್ 2 ಜನ ಹೀರೋಯಿನ್ ನಕ್ಲು ಬುರುಂಡ ಬಾಕಿ ಪೂರ ವಿಲ್ಲನ್ ನಕ್ಲೆ 2 ಜನ ಹೀರೋ ನಕ್ಲು ಬುರುಂಡ ಆಬ್ವಿಯಸ್ಲಿ ಒಂಜಿ ಎನ್ನ ಪೇರ್ ಒಂಜಿ ಅನ್ನ ಪಂಡೈತೆ ಹೀರೋ ಉರ್ಲೆ ಆಯನ ಪೇರ್ ಐ ಆಮ್ ಪ್ಲೇಯಿಂಗ್ ದ ಸೆಕೆಂಡ್ ಲೀಡ್ ಯಾನ ಡೈರೆಕ್ಷನ್ ಜಾಸ್ತಿ ಕಾನ್ಸಂಟ್ರೇಟ್ ಮನ್ಪೊಡು ಬಂದು ಎನ್ನ ರೋಲ್ ಒಂಚೂರು ಇನ್ ಮಂತೊಂಡೆ ಸೊ ಈ ನೆಟ್ ಬಾಡಿ ಪೂರ ಮಂತದ ಇಟ್ಸ್ ನಾಟ್ ಪಾಸಿಬಲ್ ಇತ್ತೆ ಲೈಕ್ ಯು ನೀಡ್ ಟು ಗೊತ್ತು ಲಾಟ್ ಆಫ್ ಟ್ರೈನಿಂಗ್ ಐಕೆ ಸೊ ಐಕೆ ರೋಲ್ ಅಂಚನೆ ಫಿಕ್ಸ್ ಮಂದಿತ್ತೆ ಓಕೆ ಈ ಸಿನಿಮಾ ರಿಲೀಸ್ ಏಪಾವು ರಿಲೀಸ್ ಬೇಗಡೆ ಆಪುಂಡು ಇತ್ತೆ ಸೇ ಲೈಕ್ ಇತ್ತೆ 3 months ಜುಲೈ ಪೂರ ಆಪುಂಡು ದಯಪಂಡ ಇಟ್ಸ್ ಎ ಬೈಲಿಂಗ್ವಲ್ ಕನ್ನಡ ಆ್ಯಂಡ್ ತಮಿಳ್ ಸೊ ಯಾನ್ ರೆಡ್ ಸ್ಟೇಟ್ದಲ್ಲ ತೂದು ರಿಲೀಸಿಗೆ ಪೋಡ್ ಯಾನ್ ಇಟ್ಸ್ ನಾಟ್ ಒನ್ ಸ್ಟೇಟ್ ಮುಲ್ಪ ಕನ್ನಡ ಒಂಜಿ ಮನ್ಪೊಡಂದಂಡೆ ತುಳುಗು ಇಪ್ಪುನ 13 ಥಿಯೇಟ್ರಿಗೆ ಮುಲ್ಪ ಇತ್ತು ಬಂಗ ಉಂಡು ಲೈಕ್ ಇಟ್ಸ್ ಹಾರ್ಡ್ಲಿ 13-14 ಥಿಯೇಟರ್ಸ್ ಮುಲ್ಪ ಇಪ್ಪುನು ಸೊ ರೆಡ್ ಲ್ಯಾಂಗ್ವೇಜ್ ಪೋಡಂಡ ಐ ನೀಡ್ ಟು ಗೋ ಥ್ರೂ ಎ ಲಾಟ್ ಆಫ್ ಬಿಸ್ನೆಸ್ ಪ್ರಾಸೆಸ್ ಅಲ್ಪ ಅಲ್ತಾ ಡಿಸ್ಟ್ರಿಬ್ಯೂಟರ್ಸ್ ಮುಲ್ತಾ ಡಿಸ್ಟ್ರಿಬ್ಯೂಟರ್ಸ್ ಪೂರ ಸೇರ್ದು ಸೊ ಆಬ್ವಿಯಸ್ಲಿ 3 months ಆ ಪ್ರಾಸೆಸ್ ಆಯ್ತು ಅದಂಕ್ಲು ವೆಲ್ಕಮ್ ಹವಾಲದ ಕನ್ನಡ ಬುಕ್ಕ ತಮಿಳ್ಡೆ ಮನ್ಪೊಡುಂದ ಆಯ್ತು ಯಾರು ತುಳು ಪಡ್ಚ ಚೆಡ್ಡ ಕ್ವಶನ್ ಕೇಂಡರ್ ಪ್ರೊಡ್ಯೂಸರ್ನ ಸೇಫ್ ಮನ್ಪಡಿತ್ತು ನಂಗೆ ಪಾಡ್ನ ಕಾಸು ಬರ್ಪುಲೇಕ ಸೇಫ್ ಆಯರ್ ಹೆಂಗೆ ಫಸ್ಟ್ ಆಪ್ಷನ್ ಅಕ್ಲು ಪ್ಲಾನ್ ಮಂದಿತ್ತೀನಿ ಸ್ಕ್ರಿಪ್ಟ್ ವಿ ಗಾಟ್ ಎ ಬ್ಯೂಟಿಫುಲ್ ಸ್ಕ್ರಿಪ್ಟ್ ಎಂಕ್ಲು ಹಿಂದಿ ಮೂವಿ ಮನ್ಪಡು ಬಂದು ಪೋಯ್ನಿ ಹಿಂದಿ ಮೂವಿ ಎಂಕ್ಲು ಲೈಕ್ ಅದ ಟೈಟ್ಲ್ ಬೊಕ್ಕ ಬ್ಯಾನರ್ ರಿಜಿಸ್ಟ್ರೇಷನ್ ಬಾಂಬೆಡ್ ಮಂತ್ ಬೈದ ಬಾಂಬೆ ಇಂಪಾ ಪಂದು ಉಂಡಲ್ಪ ಅಲ್ಪ ಮಂತ್ಲ ಬೈದ ಅವು ದಾದಂಡು ಒನ್ ಆಫ್ ದಿ ಪಾರ್ಟ್ನರ್ ಆರೊಂಚೂರು ಇತ್ತು ಪಂಡರ್ ಇತ್ತೆ ಬೊಡ್ಚಿ like I am going through some crisis itte so enk later on I can add up so that budget enk lenchi nenditta that budget got a bit kammi andalpa ar bande orange crisis ittara appaga a GST da pura crisis andappaga so mekl pandere ijji ಎರಡು ಕುಡದ ಸ್ಕ್ರಿಪ್ಟ್ ಉಂಟು ಪಲ್ಲ ಪಂಡರತ್ತ ಅವು ಇಂಚಿನ ಅಂತ ಮಂಡ ಇಂಚ ಹವಾಲ ಒಂದೊಂಜಿ ಅಂಡರ್ ವರ್ಲ್ಡ್ ಗ್ಯಾಂಗ್ಸ್ಟರ್ ಬೇಸ್ಡ್ ಸ್ಟೋರಿ ಅಂಚ ಮಂಡೆ ಐನ್ ಟೇಕ್ ಆಫ್ ಮನ್ಪುಗ ಹಿಂದಿಗೆ ಮನ್ ಪೆರಿತೀನಿ ಬೇತೆ ಸ್ಕ್ರಿಪ್ಟ್ ಅವು ದಟ್ ಇಸ್ ಲೈಕ್ ವಂಡರ್ಫುಲ್ ಸ್ಕ್ರಿಪ್ಟ್ ಅವು ಸೊ ಇನ್ನು ಟೇಕ್ ಆಫ್ ಮನ್ಪುಗ ಮಂಡೇರಿ ವಿ ಟುಕ್ ಇಟ್ ಆಫ್ ಓಕೆ ಆಕ್ಟಿಂಗ್ ಡೈರೆಕ್ಷನ್ ನಡುಟು ಸೀರಿಯಲ್ ಗದಲ್ಲ ಬ್ರೇಕ್ ಕೊರಿಯರ ಇಂಚ ಅಂದು ಇತ್ತೆ ರೀಸೆಂಟ್ ಅದು ನೀಲಾಂಬರಿ ಪಂದ ಒಂಜಿ ಮುಗಿಂಡು ಕಲರ್ಸ್ ದಕ್ಲೆ ಪಂಡಾಕ್ಲು ಅಗ್ನಿಸಾಕ್ಷಿ ಆಯಬೋಕ ಆಕ್ಲೆ ಎತ್ತದು ಕೊರ್ ನೀವು ನೀರ್ನ ಆಸ್ ಅ ಕಿಶೋರ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಎಡ್ಡೆ ಇತ್ತದು ಸೊ ವಿ ವಾಂಟ್ ಟು ಗಿವ್ ಯು ಒನ್ ಮೋರ್ ಸೀರಿಯಲ್ ಪಂದು ವೈಟ್ ಹೀರೋ ಅದು ಕೊರಿಯರ್ ಐ ಥಿಂಕ್ ವಿಲನ್ ವಾಸ್ ಮೋರ್ ಬೆಟರ್ ಸೊ ಅದು ಇಂಚ್ ಬಗ್ಗೆ ಮುಗಿಂಡು ಇಟ್ ವಾಸ್ ನಾಟ್ ಅ ಮೆಗಾ ಸೀರಿಯಲ್ ಶಾರ್ಟೇ ಸೊ ಇತ್ತೆ ನಾನು ಎಲ್ಲಿ ಬ್ರೇಕ್ ದತ್ತ ಅನ್ನೋದಿಲ್ಲ ಸೊ ದಟ್ ಎನ್ನ ಹವಾಲ ಫಿಲ್ಮ್ ಎಂಚಿನ ಉಂಡು ಇಟ್ಸ್ ಮೈ ಡೆಬ್ಯೂ ಮೂವಿ ಆಸ್ ಎ ಇಂಡಿಪೆಂಡೆಂಟ್ ಡೈರೆಕ್ಟರ್ నేనొంచెం ఆత్క కాన్సంట్రేట్ మంతదు ಒಂಜಿ ಪೊರ್ಲುಡು ಪಿದೆ ಕನಪನೆಟ ಬೇತೋಲ ರೆಡ್ ಬೋಟ್ ಟ್ರಾವೆಲ್ ಮನ್ಪುಂಡು ಬುಡ್ಚಿ ಬಂದು ತಮಿಳ್ ಇಸ್ ಅ ಬಿಗ್ ಮಾರ್ಕೆಟ್ ಸೊ ಮೈ ಮೇನ್ ಸೇಫರ್ ಮಾರ್ಕೆಟ್ ಇಸ್ ತಮಿಳ್ ನಾ ಒಂದು ತಮಿಳ್ ಮೂವಿ ಮಂತಿತ್ತೆ ಸೆಂಬಳಂ ಪಂಡೈತೆ ಸೊ ಐ ಗಾಟ್ ಟು ನೋ ಸಮ್ ಪೀಪಲ್ ದೇರ್ ಅಂಡ್ ಒಂಜಿ ಆತ್ ಅಲ್ತ ಇನುತು ಏನು ಪ್ರಾಸೆಸ್ ಪೂರ ಸೊ ಐಕಾದ ಏನು ಮಂತೀನಿ ತುಳು ಮನ್ಪುಗೆ ಫ್ಯೂಚರ್ ಖಂಡಿತ ಮುಲ್ತಾಗ ಒಂಜಿ ಬೇತೆ ಒಂಜಿ ಎಕ್ಸ್ಟ್ರಾರ್ಡನರಿ ಅಂಡರ್ ವರ್ಲ್ಡ್ ಸ್ಕ್ರಿಪ್ಟ್ ಮನ್ಪುಡು ಬಂದುಂಡು ಬಿಕಾಸ್ ಮ್ಯಾಂಗ್ಳೂರ್ ಇಸ್ ನೋನ್ ಫಾರ್ ಅಂಡರ್ ವರ್ಲ್ಡ್ ಸೌತ್ ಕೇಂದ್ರ ಇಡೀ ವರ್ಲ್ಡ್ ವೈಡ್ ಆಲ್ಮೋಸ್ಟ್ ಇಪ್ಪನು ಕುಡ್ಲದಕ್ಲೆ ಅಂಡರ್ ವರ್ಲ್ಡ್ ಸೊ ಒಂಜಿ ಮನ್ಪೆ ನಾಟ್ ಎ ಕಾಮಿಡಿ ಸಿನಿಮಾ
ಒಂಜಿ ಎಕ್ಸ್ಟ್ರಾರ್ಡನರಿ ಅಂಡರ್ವರ್ಲ್ಡ್ ಮೂವಿ ಮನ್ಪಡುಂಡು ತುಳುಟು ಮನ್ಪುಗ ಲೆಟ್ಸ್ ಸಿ ಇನ್ ಫ್ಯೂಚರ್. ಹವಾಲಾ ಸಿನಿಮಾದ ಮೂಲಕ ಕನ್ನಡ ಬೊಕ್ಕ ತಮಿಳ್ ರಡ್ಡ್ ಲ್ಯಾಂಗ್ವೇಜ್ ಡೈರೆಕ್ಟರ್ ಆದ ಪೋಂದುಲ್ಲರು ನಮ್ಮ ತುಳುನಾಡ್ದ ಆನೀರು ಎಸ್ ಅಫ್ಕೋರ್ಸ್ ತುಳುನಾಡ್ದ ಜನಕಲ್ಡ ಸಿನಿಮಾ ತೂಪುಲೇಕ ದಾದನಲಕ್ಕೆ ನೋಡದೆ ಅಂದು ಇಂಬೆರ ಪರ ಕೇಂಡೇರು ಅದೆಲ್ಲ ಮೆಸೇಜ್ ಉಂಡ ಅಂದ್ ಫಿಲ್ಮ್ ಮೆಸೇಜ್ ಇಜ್ಜಿ ಇಲ್ಲಿ ಮೆಸೇಜ್ ಇಫ್ ಪೀಪಲ್ ವಾಂಟ್ ಟು ಟೇಕ್ ಇಟ್ ಅಂಡರ್ ವರ್ಲ್ಡ್ ಪೂರ ಜಾಯ್ನ್ ಆಪುನು ಐ ಮೀನ್ ಎಂಟ್ರ್ ಆಪುನು ಪೂರ ಆತ್ ಸೇಫ್ ಅತ್ ಯುನೋ ಪೋಂದಿತ್ತು ನನ್ನ ಎಡ್ಡೆ ಬಂದ್ಪುನು ಎಲ್ಲಿ ಮೆಸೇಜ್ ಉಂಡು ನಥಿಂಗ್ ಲೈಕ್ ದಟ್ ಬಟ್ ಇಟ್ಸ್ ಅ ವೇ ಪೀಪಲ್ ಟೇಕ್ ಇಟ್ ಅಂಡ್ ಹವಾಲಾ ಸಿನಿಮಾ ಇಟ್ಸ್ ಅ ಕಮರ್ಷಿಯಲ್ ಎಂಟರ್ಟೈನರ್ ಒಂದು ಆ್ಯಕ್ಷನ್ ಪ್ಯಾಕ್ಡ್ ಮೂವಿ ಆ್ಯಕ್ಷನ್ ಪ್ಯಾಕ್ಡ್ ಪಂಡ ಆತ್ ಎಡ್ಡೆ ಫೈಟ್ಸ್ ಪಾಡ್ದ ಬೊಕ ಗ್ಯಾಂಗ್ ವಾರ್ ಇಂಚಿನ ಪರ ಇತ್ತಿನ ಯೂತ್ಗೆ ಆಬ್ವಿಯಸ್ಲಿ ಅಟ್ರಾಕ್ಟ್ ಆಪುನಿಂದು ಐ ವಾಂಟ್ ಸೇ ಇಟ್ ಇಸ್ ಎ ಫ್ಯಾಮಿಲಿ ಎಂಟರ್ಟೈನರ್ ಬಟ್ ಯೂತ್ ಮಾಸ್ ಉಂಡತ್ತೆ ಅಕ್ಲಿಗೆ ಇಷ್ಟ ಆಪುಂಡು. ಸೊ ಇನ್ನೊಂದು 3 months ಎಂಕ್ಲು ಬರ್ಪ ಪಬ್ಲಿಸಿಟಿ ಪೂರ ಸ್ಟಾರ್ಟ್ ಮನ್ಪ ಹವಾಲಾ ಫಿಲ್ಮ್ ತೂಲೆ ಇಟ್ಸ್ ಅ ಬೈಲ್ಯಾಂಗ್ವಲ್ ಕನ್ನಡ ಆ್ಯಂಡ್ ತಮಿಳ್. ಸೊ ಅವಲೊಂದು ಕ್ವೈಟ್ ನಮ್ಮ ನಿಖಿಲ್ನ ಕುಡ್ಲದ ಹುಡುಗೆ ತಮಿಳಿಡ್ಲದಾದ ಮಂತೊಂದುಲ್ಲೆ ಒಂಜಿ ಡೈರೆಕ್ಟರ್ ಆದ ಒಂಜಿ ಫಿಲ್ಮ್ ರಿಲೀಸ್ ಆವೊಂದುಂಡು ಪಂದು ಒಂಜಿ ಆ ಮೋಕೆ ಇಪ್ಪಡು ಆ್ಯಂಡ್ ಆಬ್ವಿಯಸ್ಲಿ ನೆಟ್ ತುಳು ಲ್ಯಾಂಗ್ವೇಜ್ ಯೂಸ್ ಮಂದೇನು ಹಿಂದಿಗ್ಲ ಡಬ್ಬ ಆಪುಂಡು. ಸೊ ಐಟ್ ತುಳು ರಿಟರ್ನ್ ಆದಿಪ್ಪುಂಡು ತಮಿಳಿಡ್ಲ ಇಪ್ಪುಂಡು ಆ ತುಳು ಟಿಂಟ್ ಇಪ್ಪುಂಡು ಪಿಲಿವೇಷ ತೋಜಾದೆ ಪಿಲಿವೇಷ ಉಣ್ಣೆಟ್ ಅಲ್ತ ಡೈಲಾಗ್ಸ್ ಪೂರ ತುಳುಟೆ ಇಪ್ಪುಂಡು. ಸೊ ದ ಪಾಯಿಂಟ್ ವಾಸ್ ತುಳುನ್ಲ ಆ ಲೆವೆಲ್ ಕೊನೋಡು ಬಂದು ಅವು ತಮಿಳಿಡ್ಲ ಗೊತ್ತಾವಡು ತುಳು ಒಂಜಿ ಲ್ಯಾಂಗ್ವೇಜ್ ಎಡ್ಡೆ ಉಂಡು ಪಾತ್ರ ಆಕಲ್ನ ಕಲ್ಚರ್ ದಾದ ಪಿಲಿವೇಷ ಆಬ್ವಿಯಸ್ಲಿ ಅಂಡರ್ ವರ್ಲ್ಡ್ ಮುಲ್ತವರ ಗೊತ್ತು ಅಕ್ಲೆಲ್ಲ ಗೊತ್ತುಂಡು ಪೀಪಲ್ ಆರ್ ಫ್ರಮ್ ಮ್ಯಾಂಗ್ಳೂರ್ ಅಲ್ಲಿಂದ. ಸೊ ಇಟ್ಸ್ ಲೈಕ್ ಎಂಟರ್ಟೈನರ್ ಪ್ಲೀಸ್ ವಾಚ್. ಹವಾಲಾ ಸಿನಿಮಾಡು ತುಳುತ್ತಲ ಒಂಜಿ ಕಮ್ಮನ ಉಂಡು ಅಂದ್ ಓಕೆ ಅಂಚನೆ ಅಮಿತ್ ಇರ್ ಇರ್ನ ಒಂಜಿ ಬಿಜಿ ಶೆಡ್ಯೂಲ್ಡ್ ಎಂಕ್ಲ ಒಂಜಿ ಚಾನಲ್ಗೆ ಬತ್ತರು ಇರ್ನ ಲೈಫ್ ಜರ್ನಿ ಅಂಚನೆ ಇರ ಸಿನಿಮಾದ ಬಗ್ಗೆ ಪಾತಿರಿಯರು ಎಸ್ ಮಸ್ತ್ ಖುಷಿಯನ್ನ ಕಾರ್ಯಕ್ರಮ ಬತ್ತಿನೆಕ್ ಥ್ಯಾಂಕ್ ಯು. ಯಾನ್ ಥ್ಯಾಂಕ್ಸ್ ಮನೋಡು ಇಟ್ ವಾಸ್ ಮೈ ಪ್ಲೆಜರ್ ಥ್ಯಾಂಕ್ ಯು ವೆರಿ ಮಚ್. ಎಸ್ ನಮ್ಮ ತುಳುನಾಡ್ದ ಅಮಿತ್ ರಾವ್ ಸೀರಿಯಲ್ ಆಕ್ಟ್ ಮಲ್ತಿರು ಸಿನಿಮಾಡ್ ಆಕ್ಟ್ ಮಲ್ತಿರು ಇತ್ತೆ ಹವಾಲಾ ಪನ್ಪಿನ ಕನ್ನಡ ಬುಕ್ಕ ತಮಿಳ್ ಲ್ಯಾಂಗ್ವೇಜ್ ಈ ಒಂದು ಸಿನಿಮಾದ ಮುಖಾಂತರ ಡೈರೆಕ್ಟರ್ ಆದ ನಮಕ್ ತೋಜಿದ್ ಬರ್ಪೇರು ಎಸ್ ಅಫ್ಕೋರ್ಸ್ ಈ ಸಿನಿಮಾಲ್ನ ನಿಕುಲ್ ತೂಲೆ ಅರೆಗ್ ನಲ್ನಾತೊಂಜಿ ಸಪೋರ್ಟ್ ಬೋರ್ಡ್ ಪನೊಂದು ಅರೆಗ್ ನಮ್ಮ ಸಪೋರ್ಟ್ ಮಲ್ಪ ಅಂಚನೆ ಆರ್ ನಲ್ನಾತೊಂಜಿ ಎಡ್ಡೆ ಸಿನಿಮಾ ನಮಕ್ ಕೊರಡೊಂದು ಪನೊಂದು ಇನ್ನಿತ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಒಂದು ವಿಶ್ವಾಸದ ಪ್ರತಿಬಿಂಬ.